ನಮಸ್ತೆ ಮಾತೆರಿಗ್ಲ ಎಸ್ ಜಿ ಫ್ಯಾಮಿಲಿ ಲಾಗಿಗೆ ಮಾತೆರಿಗ್ಲ ಸ್ವಾಗತ. ಅಂದೆ ಇನಿ ಜೋರು ಬೇಗಾರುಂಡು. ಕೋಡೆ ರಾತ್ರೆಡ್ ಒಂತೆ ಬರ್ಸ ಬೈದುಂಡು. 10 ನಿಮಿಷದ ಬರ್ಸ ಅವು. ಆತ್ ಬರ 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 ಅಂದ್ ಬರುವೊಂದಿತ್ತುಂಡು. ಅಂಚ ಒಂಜಿ ಆತ್ ಬತ್ತುಂಡನೆ ಮನದನಿ ಸೆಕೆಟ್ ಕುಲ್ಲೇರ ಆಪುಜಿ, ಜಿನ್ನನೆ ಸೆಕೆಟ್ ಕುಲ್ಲೇರ ಆಪುಜಿ ಅನ್ಕ. ನಿಕ್ಲ್ ಪೂರ ಬೈದುಂಡು ಅಜ್ಜ ಗೊತ್ತಿಜ್ಜಿ ಎಂಕ್, ಮುಲ್ಪ ಪೂರ ಬೈದುಂಡು. ಅಂಚ ಪನ್ಪೇರು ಕುಪ್ಪುರಲ್ದ ಕೊಡಿ ಏರ್ಂಡವ್ರ ಬರ್ಸ ಬರ್ಪುಂಡು ಅಂದ್ ಪನ್ಪೇರು ಅದೇ. ಅಂಚ ತುಲೆ ನನ್ನ ಪೂರ ಪಸಾರ್ದಂತಲೆ ಅಂಚಿ ಇಂಚಿ ಬರ್ಸ ಬೈದನ್ ಕೋಡೆ. ಅಂಚ ನೀರು ಬೂರ್ನ ಅಂತ ಯಾನ್ ನೀರು ಬೂರ್ಂಡ ತನು ಇಪ್ಪುಂಡು, ಬೂರುಂಡು ನೀರು. ನೀರು ಹಾಕುನು. ಅಂಚ ಮೊಕ್ಲೆಗ್ ಅಮೃತ ಬಳ್ಳಿದ ಗೊತ್ತುಂಡ? ಅಮೃತ ಬಳ್ಳಿ ಇಂದೆ ಇದು ಸಾಮಾನ್ಯವಾದ ಮಾತೆರೆಗ್ಲ ಗೊತ್ತಿಪ್ಪು. ದಾನೆ ಕೊರೋನಾದಪ್ಪಾಗ ಉಂದೊಂಜಿ ಯೂಸ್ ಆಪುನನೆ ಒಂಜಿ. ಅಂಚ ಕಷಾಯಗ್ ಮಾತ ದೀದ್ ಎಡ್ಡೆ ಆಪುಂಡು. ಕಷಾಯಗ್ ಒಂತೆ ಇಮ್ಯುನಿಟಿ ಪವರ್ ಪೂರ ಎಡ್ಡೆ ಅವು, ಇಮ್ಯುನಿಟಿ ಪವರ್ಗ್ ಪೂರ ಬಾರಿ ಎಡ್ಡೆ. ಅಂಚ ಎಂಕಲ್ನ ನನ ಕನಕ್ಲ ಖಾಲಿ ಆವೊಂದು ಬತ್ತುಂಡು. ತೂಲೆ ಒಂತೆ ಅವು ಉಂಡು ಮಿತ್ತ್ ಗುಡ್ಡೆಡ್ ಒಂತೆ ಉಂಡು ಕನಕ್. ಒಂತೆ ಅಲ್ಪ ಗುಡ್ಡೆಡ್ ಉಂಡು ಕನಕ್, ಇನಿ ಕನವೊಡು. ಕಟ್ಟು ಕಟ್ಟು ಮಂತಿತ್ತಿನನೆ ಕನಕ್ ಉಂಡು. ಅಂಚ ಪಾಂಡಲ ಕನವೊಡು ಉಂದು ಮರಿಯಲ ಸ್ಟಾರ್ಟ್ ಆಯೆರೆ ದುಂಬು ಕನವೊಡು. ಮರಿಯಲಗ್ ಬೋಡಾಪುಂಡು ಏತ್ ಇತ್ತುಂಡಲ ಕನಕ್. ಅಂಚ ಅದೇ ಯಾನ್ ಮೀನುಗ್ ಉಂದುನ್ ತೂವೊಂದಿನಿ ಮೂಲು ಪಿದಯಿ ಅಪಗ ವ್ಲಾಗ್ ಶುರು ಮನ್ಪುಗ ಅಂದಾಂಡ್. ಅಂಚ ತೂಲೆ ಉಂದೊಂಜಿ ಉಂದು ನಮ್ಮ ಶಾಪ್ ಇತ್ತಿನಿ ನೆತ್ತ ಪೂರ ಸಣ್ಣ ಐಕುಲು ಐಕ್ ಶಾಪ್ಗ್ ಬೇತೆ ಪಾಡ್ದೆರ್ ಅಂಗ ಇಲ್ಲಡೆಗ್ ದಾಲ ಯೂಸ್ ಆವುಂಡು ಕನ ಇದ್ದೀನಿ. ನೆನಕ್ ಮಾತ ಬಂದ್ ಮಾತ ಉಂಡು ತೂಲೆ ಇಂಚ ಉಂಡು ಅಂಗಡಿದ. ಅಂಚ ಇಂಚಿನಾಂಡಲ ದೀಯೆರೆ ಆಪುಂಡು. ದಾದ ಐನ್ ಐಕ್ ತಕ್ಕ ಮಂತುಂಡ ಪಜ್ಜೆ ಬೊಕ ನಮ್ಮ ಮಾತ ಇಪ್ಪುಂಡತ್ತೆ ತಲೆಂಬು ಪೂರ ದೀಯೆರೆ ಆಪುಂಡು. ಅಂಚ ಇನ್ನ ಇನಿ ಮನ್ಪೆರ್ ಎನ್ನ ಹಸ್ಬೆಂಡ್ ಐನ್ ಒಂಜಿ ವ್ಯವಸ್ಥೆ ಐಕ್ ಕನ ಇದ್ದೀನಿ ಮುರಾಣಿ ಕನ ಇದ್ದೇರು. ನಮ್ಮ ಇಲ್ಲಡ್ ಎಲ್ಯ ಎಲ್ಯ ಗೊಂಡೆ ಪೂ ಆತುಂತುಲೆ. ಐನ್ ಎನ್ನ ಮಗಲ್ ತೂಯಲ್ಡ ಒಂಜೊಂಜಿ ಕಿನ್ಕ್ವಲ್. ಅವು ಅಲ್ಪ ಇತ್ತುಂಡು ಅಲ್ಪ ನಿರೆಲ್ ಪಂಡದು ದುಂಬು ಕಂತಿತ್ತು ದುಂಬು ಬೂರುಂಡ ಐಕ್ ಒಂಚೂರು ಪೂತದ. ಅಂಚ ತೂವೊಡು ಮೀನು ಬರ್ಪುನ ತೋಜಿ. ಮೀನ್ ದೆತೊಂಡ ಎಡ್ಡೆ ಆಪುಂಡು, ಕಾಂಡೆ ಟಿಫಿನ್ ಕೊರಿಯೆರೆ ಪೂರ ಎಡ್ಡೆ ಆಪುಂಡು. ಅಂಚ ಕೋಡೆದ ವರ್ಸಗ್ ಇನಿ ಫುಲ್ಲು ಜತ್ತೊಂದುಂಡು. ಇನಿ ನನ ಕುಲ್ಯೆರೆ ಆವಂದ್ ಸೆಕೆಕ್. ಅಂಚ ಅಂಚೆನೆ ಒಂಜಿ ದಿನ ಒಂಜಿ ಬರ್ಸ ಬತ್ತುಂಡ ಮನದಾನಿ ಸೆಕೆಟ್ ಕುಲ್ಯೆರೆ ಆಪುಜಿ. ಅಂಚ ತೂಲೆ ಡಿಸ್ಕೋ ಮೀನ್ ದೆತೊಂಡೆ, 1 ಕೆಜಿ ದೆತೊಂಡೆ. ಐನೊಂಜಿ ಇನಿ ಕಾಯ್ಪುಜಿ, ಗಸಿ ಮನ್ಪುನಿ, ಗಸಿ ಮನ್ಪೊಡು ಉಂದು. ತೂಲೆ ಡಿಸ್ಕೋ ನೆಟ್ 1 ಕೆಜಿ ಉಂಡು ಡಿಸ್ಕೋ. ಏತುಂಡು ಪಂಡ 2 4 6 7 ಉಂಡು. ಗಸಿ ಮನ್ಪುನಿ ಯಾನ್. ದಾದ ಪಂಡ ನಿಕುಲು ಪನುವರ್ ಉಂದು ಇಲ್ಲದನೇ ವ್ಲಾಗ್ ಮಂತುದು ಪಾಡುವಲ್ ಮೀನ್ದ ಕಜ್ಪುದ ಐತ ನೆತ್ತ ಅಂದಂದು. ಪಂಡ ಪಿದಯಿ ಪೋಂಡ ಯಾನ್ ವಿಡಿಯೋ ಖಂಡಿತ ಮನ್ಪೆ, ಫಂಕ್ಷನ್ ಗಡೆ ಗಿಡೆ ಪೋಂಡ ಖಂಡಿತ ವಿಡಿಯೋ ಮಂತ್ ಪಾಡುವ ಯಾನ್. ದಾಯೆ ಪಂಡ ಎಂಕ್ಲೆಗ್ ಇತ್ತೆ ಪೋಂಡ ಮಾತ್ರ ಪಾಡೊಲಿ ಹೊರತು ಇಲ್ಲಡಿತ್ತಿನ ಇಲ್ಲದನೇ ವಿಡಿಯೋ ಪಾಡೊಡಾತೆ. ಅಂಚ ಬೊಕ್ಕ ಒಂಜಿ ಯಾನ್ ಪನ್ಪುನಿ ಏರ್ ಮಾತ ಎನ್ನ ಚಾನೆಲ್ನ ತೂವೊಂದುಲ್ಲೆರ್ ಅಕ್ಲು ದಯಮಂತದ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂದ್ ಯಾನ್ ಪನ್ಪುನಿ ನಿಕಲ್ಡ. ನಿಕುಲು ಸಬ್ಸ್ಕ್ರೈಬ್ ಮಂತುಂಡ ಎಂಕ್ಲೆಗ್ ಎಡ್ಡೆ ಎಡ್ಡೆ ವಿಡಿಯೋ ಮಂತ್ ಪಾಡ್ರೆ ಒಂಜಿ ಪ್ರೋತ್ಸಾಹ ಬತ್ತುಲೆಕ. ಅಂಚ ನನ ನೆತ್ತೊಂಜಿ ಗಸಿ ಮನ್ಪುಗ. ತೂಲೆ ಈ ಮೀನ್ ಯಾನ್ ಇಂಚ ಮನ್ಪೆ ತೂಲೆ, ಯಾನ್ ಇಂಚೆನೆ ಮನ್ಪುನೆ. ಇತ್ತೆ ಚೋಲಿಡ್ ಮಾಸ ಬುಡ್ಪೂಜೆ ಅಂಚ ಮಂತನೆ ತುಲೆ ಇಂಚ ನೆಟೆ ಹಿಡ್ದು ಕಟ್ ಮನ್ಪುನಾಗ ಕರೆಕ್ಟ್ ಕಟ್ ಮಂತೊಂದು ಪೋಡು ತುಲೆ ಚೂರು ಕಟ್ ಮನ್ಪರಿಲ್ಲ ಒಂಜಿ ಒಂಚೂರು ಜಾಸ್ತಿ ಕಷ್ಟ ಮನ್ಪೊಡು ಇಂಚ ಯಾನ್ ಇಂಚ ಕತ್ತಿರಿಡೆ ಕಟ್ ಮನ್ಪುಂಡು ಮೀನ್ ಪೂರ ಪುತೆ ಪೂರ ಮನ್ಪರೆ ಸೋಕ್ ಆಪುಂಡು ನೆನ್ನೆಲ ಇಂಚಿ ನೇನು ಮೀನ್ ಯಾನ್ ಕತ್ತಿರಿಡೆ ಕಟ್ ಮನ್ಪುನೆ ಇಂಚ ಒಂಜಿ ಮೇ ಕಟ್ ಮಂತಾಂಡತೆ ಇನ್ನೊಂಜಿ ಮೇ ಇಲ್ಲ ಅಂಚೆನೆ ಕಟ್ ಮನ್ಪೊಡು ಕೆಲವೇರೊಂದು ಬಂಗ ಮನ್ಪೆರೆ ಪಂಡದು ದೆತೊನ್ನೆ ಇಜ್ಜೆರ್ ಮೀನ್ ಯಾನ್ಲ ದೆತೊನೊಂದು ಇಜ್ಜಂಡ್ ಇತ್ತೆ ನೆತ್ತ ರುಚಿ ತೂನಾಗ ಇನ್ನು ಅವ್ಲು ಮೀನ್ ದೆತೊಂಡ್ರೆ ಪೋನಾಗ ಅಲ್ಪ ಇಪ್ಪುಣ್ಣಾಗ ನೆನ್ನೆ ದೆತೊನ್ಗ ಅಂದ್ ಆಪುಂಡು ಇತ್ತೆ ರಾಮಾಯಣ ಏರೆಗುಂದು ದೆತೊನೊಂದು ಇಜ್ಜಂಡ್ ಯಾನ್ ಅಂಚ ತುಲೆ ರಡ್ಡ್ ಮೇಲ ಕಟ್ ಮಂತಾಂಡ್ ತುಲೆ ಇಂಚ ದೆತ್ತಾಂಡತೆ ಇತ್ತೆ ಇನ್ನ ಚೋಲಿ ದೆಪ್ಪುಗ ತುಲೆ ಸರಿ ನಮಕ್ ಈ ಮೇಟ್ ಕಟ್ಟಾಂಡ ಕರೆಕ್ಟ್ ಚೋಲಿ ಲಕ್ಕುಂಡು ಮಾಸ ಪೂರ ಲಕ್ಕುಜಿ ತುಲೆ ಇಂದೆ ಮಾಸ ಪೂರ ಲಕ್ಕದಿಚ್ಚಿ ತುಲೆ ಇಂದೆ ಇಂಚ ತುಲೆ ಈಮೆ ಕರೆಕ್ಟ್ ಕಟ್ಟಾವಡು ಒಂಜಿ ಚೂರು ಮುಳ್ಳು ನೆಟ್ ಇಂಚ ಒರಿಯರೆ ಬಲ್ಲಿ ಅಪಗಂಡ ನಮಕ್ ಇಂದೆ ಮನ್ಪೆರೆ ಸುಲಭ ಅಂಚ ತುಲೆ ತುಲೆಗೆ ಅಂಚ ನನ ನೆನ್ನೆ ನೆನ್ನೆ ಒಂಜಿ ಕಟ್ ಮಂತನ ಮಂತದು ಬೊಕ್ಕೊಂಜಿ ಕಷ್ಟ ಮನ್ಪುಗ ತುಲೆ ಮೀನ್ದ ಕಜ್ಪುಗು ಸಾಮಾನು ಪೂರ ಫ್ರೈ ಮಂತುದಾಂಡ್ ತಾರಾಯಿ ಪೂರ ಪಾಡ್ದ್ ಒಟ್ಟುಗು ಫ್ರೈ ಮಂತಿನಿ ಐಕ್ ಒಂಚೂರು ತಾರಾಯಿ ದಿಂಜ ಪಾಡ್ಂಡಲ ಟೇಸ್ಟ್ ಆಪುಂಡು ಪಂಡ ಗಸಿ ಗಸಿ ಮಂತುಂಡ ಅಂಚ ಅಂದ್ ಯಾನ್ ಒಂಚೂರು ತಾರಾಯಿ ಪಾಡ್ನಿ ಇತ್ತೆ ನನ ಇತ್ತೆ ಎನ್ನ ಮಗಲ್ಲ ಲಕ್ಕುನ ಪೊರ್ತಾಂಡ್ ನನ ಲಕ್ಕೆರೆ ದುಂಬು ಒಂಜಿ ಕಷ್ಟ ಮನ್ಪೊಡು ಬೊಕ ನನ ಲಕ್ಕುಂಡ ತೊಂದರೆ ಇಜ್ಜಿಂದ್ ಆಪುಂಡು ದಾಯೆ ಪಂಡ ಮೀನ್ ಮಂತುದು ಆತುನತೆ ಮೀನ್ ಮನ್ಪುನ ಲಕ್ಕಿಯಲ್ಡ ಎನ್ನ ಗಡಿ ಗಡಿ ಕೈಕ್ ಸಾಬೂನು ಪಾಡೊಂದು ಪೋಡಾಪುಂಡು ಅಲ್ಲ ಕೈತಡೆ ಇಜ್ಜಿಂಡ ಪುರಲ್ ಬರ್ಪುಂಡತೆ ಅಂಚ ಇತ್ತೆ ನನ ಇತ್ತೆ ಒಂತೆ ಪೊರ್ತು ಜೆಪ್ಪುವಲ್ ಆಂಡಲ ಟೈಮ್ ಆಂಡ್ ಲಕ್ಕುನ ಅಂಚ ಇಂದೆ ಬೇಕರ್ತಲೆ ಒಂಜಿ ಪಿದಯಿ ದುಂಬುಲ ಅಂಚೆನೆ ಒಂಜಿ ಮೂಜಿ ಗಂಟೆ ಆಯಿಲೆಕ ಉಂಡು ಇತ್ತೆ ಪತ್ತೊಂಜಿ ಮುಕ್ಕಾಲ ಆಂಡ್ ಪದ್ರಾಡ್ ಆವೊಂದು ಬತ್ತಿನಾತ್ರ ಆಂಡಲ ಪಿದಯಿ ಮೂಜಿ ಗಂಟೆ ಆಯಿಲೆಕ ಉಂಡು ದುಂಬು ಅಂಚ ಅವು ಕೋಡೆ ಒಂತೆ ಬರ್ಸ ಬತ್ತುಂಡು ಇನಿ ಜೋರು ಸೆಕೆ ಇಪ್ಪುಂಡು ದಾನೆ ಪಂಡ ದುಂಬಿ ಕಾಯ್ದಿಪ್ಪುಂಡು ಭೂಮಿ ಪೂರ ಐಕ್ ತಕ್ಕ ಒಂಜಿ ಪತ್ತ್ ನಿಮಿಷದ ಬರ್ಸಲ ಬತ್ತುಂಡು ಅಂಚ ಬರ್ಸಲ ಬರೋಡು ಬೋಡು ನಮಕ್ ಆಂಡ ಈ ಟೈಮುಡು ಬರ್ಸ ಇಂಚ ಒಂತೆ ಒಂತೆ ಬತ್ತುದು ಪೋಂಡ ಮನದನಿ ಸೈಸು ಆಪುಜಿ ಪಂಡ ನಮ್ಮ ಮುಲ್ಪ ಮಿತ್ತ್ ಶೀಟ್ ಲತೆ ಅಡಿಗೆ ರೂಮ್ದಲ್ಪ ಜೋರು ಬೆಚ್ಚ ಆಪುಂಡು ಮೋನೆ ಪೂರ ಬೆಗ್ಗಾರುಂಡು ಅಂಚ ನಾನೊಂಜಿ ನೆನ್ನೊಂಜಿ ಗ್ರೈಂಡ್ ಮನ್ಪುಗ ತುಲೆ ಕಜ್ಪು ಕೊದಿಯೊಂದುಂಡು ಪಾಡ್ದೆ ಅಂಚ ನನ ಡಿಸ್ಕು ಮೀನ್ದ ಅರೆಪುಡು ಡಿಸ್ಕು ಮಂತೊಂದುಂಡು ತುಲೆ ಎಡ್ಡೆ ಆಪುಂಡು ಮೀನ್ದ ಕಶ್ಪ್ ಮಾತ್ರ ಗಸಿ ಗಸಿ ಆಂಡ ಎಡ್ಡೆ ಆಪುಂಡು ಮೀನು ಅಂಚ ಹಾಯ್ ಪಲ್ಲೆ ಹಾಯ್ ಎಂಕಲ್ನ ಬಂಗಾರ ಲಕ್ಕೇರ್ ದಾನ ಇತ್ತೆ ರಡ್ಡ್ ವನಸ್ ಕೊರೊಡು ಅಪ್ಪು ಅಕ್ಲೆಗ್ ಹಾಯ್ ಪನ್ಲೆ ಹಾಯ್ ಪನ್ಲೆ ಹಾಯ್ ಹಾಯ್ ಬಾಬಾ ಒಂಜಿ ಪಟ ಬತ್ತೊಂದು ಬಾಬಾ ಅಂದ್ ಎಂಕಲ್ನ ಜಾಲ್ಡೇನೆ ವಾಕಿಂಗ್ ತೂಲೆ ಜಾಲ್ಡೆ ಖಾಲಿ ಬುಡ್ನ ಬಾಯಿಗ್ ಪೋಪುಂಡು ದಾದಾಂಡಲ ಹಾಯ್ ಪನ್ಲೆಪ್ಪ ಹಾಯ್ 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 ಪನ್ಲೆ ಪೂರ ಪೂರ ಪನ್ಲೆ ಹಾಯ್ ಹಾಂ ಅಂಚ ಒಂಚೂರು ಪತೊಂದು ಅಂಚಿ ಇಂಚಿ ಪೋಪುಂಡು ಓ ಓ ಓ ತೂಲೆ ಮೂಲು ಒಂಜಿ ಅಕ್ಕ ಬತ್ತಲ್ ಆಲ್ ಫ್ಯಾನ್ ಕೊರಿಯ ರಿಪೇರಿಗೆ ಉಂದು ಬತ್ತೇನ್ ತೂಲೆ. ಪೋಪಾರ ಅಕ್ಕನೊಟ್ಟಿಗೆ? ಅಕ್ಕನೊಟ್ಟಿಗೆ ಪೋಪಾರ? ಅಲ್ಪಲೆ ಕುಕ್ಕ ಕುಕ್ಕ ಕುಲ್ಡು ಕುಕ್ಕ ಕುಕ್ಕ. ಪುರಿ ಪುರಿ. ಓ, ಅವಲೊಂಜಿ ಪುಚ್ಚೆ ಪೋಪುಂಡು. ಎನ್ನ ಮಗಲಿನ್ ತೂಲೆ, ಪೋಚಿನ ಬಂದಿ ಅಲ್ಲ ಬೆರಿಗೆ. ತುಲೆ ತುಲೆ, ಐತ ಬೆರಿಗೆ ಪೋಪುಂಡು. ದೂರ ಅವು ಪೋಂಡು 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 ಪೋಂಡು. ಓ, ಬೋಡೇರೇಗ ಪುಚ್ಚೆ? ಪುಚ್ಚೆ ಬೋಡೆ. ಪುಚ್ಚೆದ ಬೆರಿಯೆ ಪೋಪುನಿ. ಕಾಂಡೆ ಅರ್ಧ ದಿನ ಕುಂಟು ಪೂರ ನುಂಗುಂಡು. ಅಂಚ ಪತೊಂದತ್ತೀನಿ. ನಾನು ಒಂಜಿ ಮರ್ತು ಪಾಡೋಡುಂದು. ಅಂಚ ಬಯ್ಯಾಂಡತೆ. ಒಂಜಿ ಆನಿ ಆನಿದನೆ ಕುಂಟುನ ಆನಿ ಆನಿ ಮರ್ತು ಪಾಡ್ನ ಒಂಜಿ ಸಮಾಧಾನ ಆಪುಂಡು ಎಂಕ್. ಅಂಚ ಬೊಕ್ಕ ದಾದ ಪಂಡ ನನ ಮೀಯೋಡು, ಬಾಲೆಲ್ಲ ಮೀ ಪೋಡು. ಬೊಕ್ಕ ದೇವರೆ ಪೂರ ದೀಪ ಪೂರ ದೀವೊಡು. ಅಂಚ ಇನಿತ ಬ್ಲಾಗ್ ಇತ್ತೆ. ಇನಿತ ಬ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ.